ಪುತ್ತೂರು ಪಿಲಿಗೊಪ್ಪದ ಕೆಲವು ಹೈಲೈಟ್ಸ್ ನಿಕ್ಲೆ ತೊಜ್ಪೊಂದುಲ್ಲ ತುಲೆ ಎಂದೊಂಜಿ ಪಿಲಿಗೊಪ್ಪು ಐ ಲವ್ ಪಿಲಿಗೊಪ್ಪು ಒಂದು ಪನ್ಪುನ ಚಿತ್ತನ ಒಂಜಿ ಕಾನ್ಸೆಪ್ಟ್ ಮಲ್ತಿನ ಚಿತ್ತನ ಈ ಒಂಜಿ ಅಂಕ ನೋಡ್ಲ ಮಸ್ತ್ ಜನ ಉಂತೊಂದಿರು ಪಿಲಿಗೊಪ್ಪುನು ತೂವೊಂದುಲ್ಲೆರು ಮಸ್ತ್ ಜನ ಪಿಲಿಗೊಪ್ಪುನು ಗೊಬ್ಬದ ಪಿಲಿಗೊಪ್ಪುದ ರಂಗನ ತೂವೊಂದುಲ್ಲೆರು ಪಿಲಿಗೊಪ್ಪು ಎಂಚಾವನ್ನು ತೂವೊಂದುಲ್ಲೆರು ಅಕ್ಕ ಎಂಚ ಉಂಟು ಪಿಲಿಗೊಪ್ಪು ಲಾಯ್ಕುಂಡ ನಾನು ಪಾಡುವ ದುಂಬು ಮಿನಿ ಪಾಡ್ದಾರ ಪಾಡ್ದಿದ್ದಾರ ಪಾಡ್ದಾರ ಕೊಂಚ ಡ್ಯಾನ್ಸ್ ಮಾಡ್ತಾ ತೊಜ್ಪಾದೋಡು ನಾನು ತುಜ್ಬವರ ತೊಲೆ ಮುಲ್ಪ ಮಾತೆರ್ಲ ಉಲ್ಲೇರು ಪೂರಾ ಪಿಲಿಗೊಪ್ಪು ತೊಂದ್ರೆ ಎಂಚ ಉಂಟು ಸೂಪರ್ ಬಾಬಾ ಎಂಚ ಉಂಟು ಬಾಬಾ ಎಂಚುಂಟು ಎಂಚುಂಟು ಒಂಗು ಪಿಲಿಗೊಪ್ಪು ಹೇಗುಂಟು ತುಂಬ ಸೂಪರ್ ಆಗಿದೆ ಆತೆ ಸೂಪರ್ ಸೂಪರ್ ಹಂಗೆ ಹೊರಡು ಈಗ ಪಿಲಿಗೊಪ್ಪದ ಬಗ್ಗೆ ಜಾತೆಲ್ಲ ಪನ್ನಿದುಕ ಅತ್ತೆ ಆ ಬಾಲೆಗೆ ಸೂಪರ್ ಉಂಡೊಂದು ಪನ್ನುವಂಡರ ತೀರ್ಥ ಅಂತಾರೆ ಖುಷಿ ಅಪ್ಪುಂಡು ತುಯ್ಯಾರೆ ఒక ನಿನಗೆ ನಾದ ಖುಷಿ ಆಯ್ತು ಓ ಪಿಲಿತ ಬಗ್ಗೆ ಖುಷಿ ಆಗಿದೆ ಅವೇ ಇತ್ತೆ ಗೊಬ್ಬಂದಿಲ್ಲ ಇತ್ತೆ ಬತ್ತನಾತೆ ಅದೇ ತಪ್ಪಾಯಿನಂತ ಕಾರ್ತಿಕ್ ತಗೊಂಡಿದ್ದಾರೆ ನಮಸ್ಕಾರ ಯಾವ ಊರು ಪುತ್ತೂರು ಎಂಚ ಉಂಟು ಪಿಲಿಗೊಪ್ಪು ಫಸ್ಟ್ ಅದೇ ಫಸ್ಟ್ ಟೈಮ್ ಅದ ನಾನು ಸೋಕುಂಡು ಓಡೆ ಪರಿಪು ನೋಡಿ ಅಕ್ಕ ತೊಲೆ ಎಂದೊಂಜಿ ಈ ಒಂಜಿ ಸೆಕ್ಷನ್ ಒಂದು ಐ ಲವ್ ಪಿಲಿಗೊಪ್ಪು ಮೂಲ ಮಾತೆರ್ಲ ಸೆಲ್ಫಿ ಇದೆ ತೊನ್ನ ಐ ಲವ್ ಪಿಲಿಗೊಪ್ಪು ಸ್ವಲ್ಪ ಸೆಲ್ಫಿ ಇದೆ ತೊನ್ನ ಐದು ಬುಕ್ಕ ಪಿಲಿಗೊಪ್ಪು ತೂಪುನ ಸ್ಟೇಟಸ್ ಪಾಡ್ನ ಆತ ಬಾಡಿಯರ ಸ್ಟೇಟಸ್ ಇದೆ ಪಾಡೋಡಾತನ ರೆಡಿ ಆತನ ರೆಡಿ ಆತನ ಈರ್ನ ಸೆಲ್ಫಿ ದೆತ್ತದ ಸೆಲ್ಫಿ ದೆತ್ತ ತೊಲೆ ನನ್ನ ಪಿಲಿಗೊಪ್ಪು ತೂತಿದ್ದಾರೆ ಸೆಲ್ಫಿ ಆತನಿಗೆ ಇಂಚ ಬಾರಿ ವಿಶೇಷವಾದ ಚಿತ್ರ ಒಂಜಿ ಗಮ್ಮತ್ತು ಒಂಜಿ ಕಡೆಟ್ಟು ಇರೆಗ್ ನಿಕ್ಲೆ ಮಾತ ತೊಲ್ಪವೆ ವೇದಿಕೆದ ಆ ಬದಿತ್ತು ಏತ್ ಜನಲೆರ್ತುಲೆ ಬಾರಿ ಸಹಸ್ರ ಸಂಖ್ಯೆಡ್ ಸೇರ್ತ ಚಿತ್ತ ಜನ ಉಲ್ಲೇರು ಪಿಲಿಗೊಬ್ಬ ಆ ಒಂದುಂಡು ಮುಲ್ಪ ಒಂಜಿ ಎಲ್ಲಿಯ ವೇದಿಕೆಡ್ ಒಂಜಾತು ಜನ ಈ ನೆರಳ್ಡು ಅಂತೊಂದು ಪಿಲಿಗೊಬ್ಬನು ತೂವೊಂದುಲ್ಲೇರು ಮುಗಳು ಮಾತ ಈ ಪಿಲಿಗೊಬ್ಬನು ತೂದು ಪಿಲಿಗೊಬ್ಬ ಎಂಚಾಂಡ್ ಮನ್ಪುನತ್ತ ಬಗ್ಗೆ ಪಾತ್ರೊಂದು ಒಕ್ಕೊಟ್ಟಿಗೂ ಫುಡ್ ಕೋರ್ಟ್ ಒಂಜಾತ್ ತಿಂದುದು ಉಂಡುದು ಆತೆ ಅಂಚ ಮಾತ ಖುಷಿ ಇಟ್ಟುಲ್ಲೇರೆ ಪಿಲಿಗೊಬ್ಬುದ ಒಂಜಿ ಸೆಕ್ಷನ್ ಒಂದು ಐ ಲವ್ ಪಿಲಿಗೊಬ್ಬು ಬಂದು ಸ್ವಲ್ಪ ಅಲೆ ಅವೇ ಉಂತ್ಲೆ ಹೊರ ಒಂದೆರಡು ಫೋಟೋ ತೆಗೀರಾ ಮಾತ ಫೋಟೋ ತೆತ್ತೊಂದುಲ್ಲೇರು ಎಂಚಿನ ಒಂದು ಎಂಚ ಆತಂದ್ರೆ ಸೂಪರ್ ದಾದ ಸೂಪರ್ ಪಿಲಿಗೊಬ್ಬು ಸೂಪರ್ ಉಂಟಾ ಫುಡ್ಡು ಕೊಳ್ತದ ಫುಡ್ಡು ನಾನು ತಿನ್ನೋಡಾತೆ ಸೆಲ್ಫಿಯಾ ಫಸ್ಟ್ ಸೆಲ್ಫಿ ఒక బయ్య ఉండదు నా 4 గంటకి స్టార్ట్ అయితే అప్పగా వర్ప ಸ್ಟೇಟಸ್ ಅಪ್ಡೇಟ್ ಅಂದು ಫುಲ್ ವೈರಲ್ ಅವಡದೆ ನಮ್ಮ ಫೋಟೋ ಅಂಡ ಫೋಟೋ ಎತ್ತದ ಅಂಡ ಪಾಡೋಡತ್ತೆ ಪಾಡೋಡ ಫೋಟೋಸ್ ರೀಲ್ಸ್ ಇದು ಮನ್ಪುಜ ಓಕೆ ಎಟಾಡು ಐ ಲವ್ ಪಿಲಿಗೊಬ್ಬು ಒಂದು ಪನ್ಪಿಲೆ ಚಿತ್ತ ವಿಷಯಡು ಬಾರ್ ಸೋಕುಡು ಸೆಲ್ಫಿಂದ ತಂದು ಲೇರು ಮುಕ್ಕಲು ರೆಡೇ ಜನ ಇಡೀಕ ಬತ್ತನಕಲು ಪೂರ ಮುಲು ಸೆಲ್ಫಿ ತಂದು ಐ ಲವ್ ಪಿಲಿಗೊಬ್ಬು ಒಂದು ಪಣಂದು ಲೇರು ಒಂದೊಂಜಿ ಸೆಕ್ಷನ್ ಈ ಸೆಕ್ಷನ್ಗೆ ಭಾರಿ ಡಿಮ್ಯಾಂಡ್ ಉಂಡು ಧನುಷ್ ಪುತ್ತೂರು ನಟುಕು ದಾಮೋದರ ತೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ